ಹಾಯ್ ಗೈಸ್ ಮತ್ತೆ ನಮಸ್ಕಾರ ಯಾನಿಕ್ಲೆ ಮೋಕ್ಯದ ಪ್ರಸಾದ್ ದಿರ್ವ ಸೊ ಮಸ್ತ್ ದಿನ ಅದು ಬ್ಲಾಗ್ ಮಲ್ಪ ಬಂದೆ ಸೊ ಹಿಂಗೆ ಬ್ಲಾಗ್ ಮಾಡ್ತಂದು ನಾವು ದಾದ ಬ್ಲಾಗ್ ಬಂದ ಸೂಪರ್ ಮಿನಿಟ್ ಗೇಮ್ ಶೋ ಅಂತ ಪೂರ ರೆಡಿ ಆಗ್ತಾರೆ ಇಂಗ್ಲ ಜವನಿಯರು ಓಕೆ ಏರ್ ಪೂರ ಎಂತ ಚಾನಲ್ ಅಲ್ಲ ಸಬ್ಸ್ಕ್ರೈಬ್ ಮಲ್ಜರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಮನಂದು ಏನು ಸೂಪರ್ ಮಿನಿಟ್ ಗೇಮ್ ಸ್ಟಾರ್ಟ್ ಮಾಡ್ತದಲ್ಲ. ನಿಕ್ಲು ಮಾತೆರೆಗ್ಲ ವಿಲಾಗರ್ ತುಳುವೆ ಚಾನಲ್ ಹಿಡಿದು ಮಾತೆರೆಗ್ಲ ಒಂಜಿ ಸ್ವಾಗತ ಮಲ್ತದುಲ್ಲ. ಇನಿ ಎಂಕ್ಲು ಕುಡ್ಲದ ಮಾತ ಜವನೇರು ಅಶೋಕ್ ಲೈಲ್ಯಾಂಡ್ ಒಂಜಿ ರಜತ ದಿನ ಐತಾರ ಮಾತೆರ್ಲ ಒಂಜಿ ಗೇಮ್ ಮಲ್ಪಡಂದು ಸೇರೊಂದ ಒಟ್ಟು ಸೇರೊಂದ ಅಂಚ ಚಾನಲ್ದ ಧನಿಕಲ್ ಮೂಲುಲ್ಲೇರು ನಮ್ಮನ ವಿಲಾಗರ್ ತುಳುವೆ ಚಾನಲ್ದ ಪ್ರಸಾದೇರು ಮೂಲುಲ್ಲೇರು ಎಂಕ್ಲ ಕಂಪನಿ ಮಸ್ತ್ ಊರ್ದಾಗ್ಲುಲ್ಲ ಬೇತೆ ಬೇತೆ ಊರ್ದಾಗ್ಲು ಒಟ್ಟದು ಮೂಲ ಪರ ಊರುಡುಲ್ಲ ಅಂಚ ಮಾತೆರೆಗ್ಲ ಒಂಜಿ ಬೇಲೆ ಮಲ್ತದ ಒಂಜಿ ತಕವಾಟ ಆದಿಪ್ಪುನು ಅಂಚ ಅದು ಒಂಜಿ ಎಂಟರ್ಟೈನ್ಮೆಂಟ್ ಮಲ್ಪರಗೋಸ್ಕರ ಎಂಕ್ಲು ಮೂಲೊಂಜಿ ಇನಿ ಗ್ಲಾಸ್ದ ಪಿರಮಿಡ್ ಕಪ್ಪುನ ಒಂಜಿ ಗೇಮ್ ಮಲ್ಪಡಂದಿತ್ತ ಅಂಚ ಮಾತೆರ್ನಲ್ಲ ಪುದರ್ ನೋಂದವನಿ ಕಾರ್ಯಕ್ರಮ ಆಲ್ರೆಡಿ ಮುಗಿದಿಂಡು ಅಂಚ ಇತ್ತೆ ಗೇಮ್ ಎಂಕಲ್ ಶುರು ಅನ್ಪುಗ ಬಲೆ ಜವನೇರು ಪೂರ ಮೂಲು ಪುದರ್ ನೋಂದವನಿ ಕಾರ್ಯಕ್ರಮ ಬಿಸಿ ಉಲ್ಲೇರಿ ಪೂರ್ಣ ಇದೆ ಚೀಟಿ ಪಾಡ ತೊಂದಿಲ್ಲ ಫಸ್ಟ್ ಗೊಬ್ಬರ ಇತ್ತೆ ನಮ್ಮನ ಮೂಲು ಮೇನ್ ಡೈರೆಕ್ಟರ್ ಆಯ್ನ ಪ್ರಜ್ವಲ್ ಉಲ್ಲೇರಿ ಅಂಚನೆ ರೋಹನ್ ಉಲ್ಲೇರಿ ಸುಧೀರ್ ನಮ್ಮನ ಕಂಪಿಂದ ಗುರ್ಕಾರ್ ಮೇರಿ ಅಂಚನೆ ಜವನೇರು ಪೂರ ಮೂಲ ಒಟ್ಟಾತೀರಿ ಮುಕ್ಕಲೊಟ್ಟಿದ್ದೆ ಪೋಯಿ ನಮ್ಮ ಗೇಮ್ ಗೊಬ್ಬುಗ ಅಂದು ಪೂರ ಪ್ರಾಕ್ಟೀಸ್ ಪೂರ ಆವೊಂದುಂಡು ಮಕ್ಕಳ ಅಲ್ಲೇ ಕ್ಲಾಸ್ ದಿವಡವೆ ಆಜೆ ಹಿಡ್ದು ಐನೇರ್ದು ನಾಲೇರ್ದು ಮೂಜಿ ರಡ್ಡು ಒಂಜಿ ಅಂಚೆ ದೀಪುನ ಪೂರ ಫಿನಿಶ್ ಆಯ್ನ ಬಕ್ಕ ಪಿರಮಿಡ್ ಕಟ್ಟ ಆಯ್ನ ಬಕ್ಕ ಮಾತೇನು ನಮ್ಮ ಇಂಚ ಅಟ್ಟಿ ಕಟ್ಟೋಡು ಪೂರ ಕಂಪ್ಲೀಟ್ ಆದ ಇಂಚ ಅಟ್ಟಿ ಕಟ್ಟನ ಮುಟ್ಟ ನಮ್ಮನ ಪಿರಮಿಡ್ ಬೂರ ಬಲಿ ಸಪೋಸ್ ಇಂಚ ಬೂರುಂಡ ಕೂಡ ನಮ್ಮ ಮುನೆ ದೆತ್ತದು ಪೂರ ಪಿರಮಿಡ್ ರೀ ಕಟ್ಟೋಡು ಕಟ್ಟದು ಕೂಡ ಅಂಚೆನೆ ಅಟ್ಟಿ ಕಟ್ಟೋಡು ಏರ್ ಒಂಜೇ ಮುಲ್ಪ ಟೇಬಲ್ಡ್ 4 ಗ್ರೂಪ್ ಇಪ್ಪುಂಡು 1 ನಿಮಿಷದಲ್ಲಿ ಏರ್ ಫಸ್ಟ್ ಕಟ್ಟುವೇರು ಆ ವಿನ್ನರ್ ಆದಿಪ್ಪೆ ಪಂಡ ಸೆಕೆಂಡ್ ರೌಂಡ್ ಹೋಪೆ ಅಂಚೆ ಮಾತೆರ್ನ ಲಾಸ್ಟ್ ಅದು ಸೆಕೆಂಡ್ ರೌಂಡ್ ఒక ಥರ್ಡ್ ರೌಂಡ್ ಅದು ಲಾಸ್ಟ್ ಫೈನಲ್ ಡೇರ್ ಬರ್ಪೆ ವಿನ್ನರ್ಸ್ ಫಸ್ಟ್ ಸೆಕೆಂಡ್ ಪ್ರೈಸ್ ಉಂಡು ಮುಲ್ಪ ಒಂದೇ ನಿಯಮ 2 1 ಸ್ಟಾರ್ಟ್ ಆಜಿ ಸೆಕೆಂಡ್ ಆಂಡ್ ಮುಕಲ್ನ ದಿಯೊಂದುಲ್ಲೇರು ಮೂಲು ಟೀಮ್ ದ ಓನರೇ ಬಾರಿ ಫಾಸ್ಟ್ ಇತ್ತು ಕೊಲ್ಲೇರಿ ತಿರ್ತಬೋದು ಯಾರು ಪೆಜ್ಜುವರೆಗೆ ಐತೆ ತಿರ್ತಬೋದ್ನೇರು ನಾವು ಈ ಸೈಡ್ ಉಂಟು ಸುರುಡ್ ದಿಯೋಡ ಲೋಕೇಶ್ ಸರ್ ಬೇತಾಗ ಗ್ಲಾಸ್ ಪೂರ ಕಂಡ್ರೆ ಇದ್ದಾವೆ ಆಂಡ್ ಮೂಲು ಪ್ರಸಾದ ನಾವೊಂದು ಬತ್ತಂಡು ಮಿಥುನೇರು ಬಾರಿ ಸ್ಲೋ ಅಲ್ಲೇರಿ ಆರ್ನ ಕೈಲದು ನಡ್ಕೊಂಡಿತ್ತು ಲಗದೋಜುಂಡು ಮೆಲ್ಲ ಮಲ್ತ ನಕಲು ವಿನ್ನ ಬೇರೆ ಮಾತ್ರ ಆಯ್ತು ಅವಸರ ಮಲ್ತ ಆಯ್ತು ಆಯ್ತು ಮಲ್ಪಿದ್ದು ಲೋಕೇಶ್ ಕವನ್ ಕಾಪುನಂದ್ರೆ ಆಂಡವಲ್ ಪ್ರಸಾದರ್ನ ಆಂಡು ಪ್ರಸಾದರ್ನ ಮುಗ್ಗಿನವಲು ஒரு உறுப்புலைங்க கட்டல அடைய கட்டோடு கட்டಲಿ ಇಜ್ಜಿ ಕಟ್ಟಲಿ ಇಜ್ಜಿ ಕಟ್ಟಲಿ ಲೊಕೇಶನ್ ಆಂಡ ನಾಲ್ ಚಿಟ್ಟಿ ತೊಂದರೆ ಇರುತ್ತೆ ಏರ್ನ ಬುಧ ಬರ್ಕೊಂಡು ತಗೋಣಮ್ಮ ಪ್ರಜ್ವಲ ಮುಪ್ಪತ್ಮೂಜಿ ಪದ್ನೆನ್ಮ ಮುಕ್ಕ 32 ಅವ್ರು ಕುದುರ್ತಾರೆ ಅಜಿತ್ ಬಲೆ ಇರ್ಬಲೆ ಶಿವ ಯಾರೇ ಜಗದೀಶ್ ಸರ್ ಜಾಗೀರ್ ಬಿಲಿ ಜಾಗೀರ್ ಇಲ್ಲೇರಾ ಸಮೃದ್ಧಿ ಬರ್ತೀರಾ ಮತ್ತೆ ಸೆಕೆಂಡ್ ರೌಂಡ್ಗೆ 4 ಜನ ರೆಡಿ ಆಗ್ತೀರಾ ಸ್ವಲ್ಪ ಜವನೇರಿ ಸೆಕೆಂಡ್ ರೌಂಡ್ ಪ್ಲೇಯರ್ಸ್ ರೆಡಿ ಓಕೆ
ನಿಖಿಲ ಟೈಮ್ ಶುರು ಆಗುದುಂಟು 3 2 1 ಸ್ಟಾರ್ಟ್. ಹಲೋ, ಮೈಕ್ ಚೆಕ್. ನಮ್ಮನ ಜಗ್ಗೇರ್ ಭಾರಿ ಫಾಸ್ಟ್ ಉಳ್ಳೇರಿ ಈ ಸರ್ತಿ. ಆರೆ ಪ್ರೈಸ್ ತುಂಬನೆ ಉಳ್ಳೇರ್ ಅಂದ ತೋಜೊಂದುಂಟು. ಐಕೆ ಯಾರನ್ನ ಪುದರ್ ಪೀಲಿ ಜಗ್ಗ ಅಂದಿತ್ತ ಎಂಗ್ಲು ಇಲ್ಲಿ ಭಾರಿ ಫಾಸ್ಟ್ ಬಲ್ತೊಂದುಂಟು. ಈ ಬರಿತಾರನ ಒಂಜಿ ಪಿರಮಿಡ್ ಬಾರಿ ಪೊರ್ಲುಡು ಬೋಂದುಂಡು ಗ್ಯಾಪ್ಡು. ಜಗ್ಗ ವಾಹ್ ವಾಹ್ ವಾಹ್. ಸೆಕೆಂಡ್ ರೌಂಡ್ ಜಗ್ಗೇರ್ ವಿನ್ ಆತೇರು. ಮೂಜನೇ ರೌಂಡ್ಗೂ ಚೀಟಿ ತಂದಿಲ್ಲೇರು. ಅಜಯ್ ಚೀಟಿ ತಂದಿಲ್ಲೇರು 4 ಚೀಟಿ. ಏರ್ ನಂಬರ್ ತೂಕ ನಂಬರ್ 15 20 7 ನಂಬರ್ 21 ಆಕಾಶ್ ಜೈನ್ ಪ್ರಸಾದ್ ಆಕಾಶ್ ಇರಪಲೆ ಇಡಲೆ ಧನುಷ್ ಶೈಲೇಶ್ ಎಂಚ ಫೀಲ್ ಆಗುಂಟು ಗೇಮ್ ಅಲ್ಲ ಧನುಷ್ ಆರ್ ಬಾಯ್ಸ್ ಅಟ್ ಗೇಮ್ ದ ವಿನ್ನರ್ ಅಂಚಿ ಶೈಲೇಶ್ ಆಕಾಶ್. ಥರ್ಡ್ ರೌಂಡ್ ನಮ್ಮ ಶುರು ಅಲ್ಪಗ. ಪ್ಲೇಯರ್ಸ್ ರೆಡಿ 3 2 1 ಸ್ಟಾರ್ಟ್. ಬೇಗ ಬೇಗ ದಿಗೋಡಲ್ಲ ಆಕಾಶ ನಾವು ಮತ್ತುಂಡು. ಶೈಲೇಶ್ ಸರ್ ಮುಗಿಂಡು. ಶೈಲೇಶ್ ಸರ್ ನಾನು ಮತ್ತುಂಡು. ಶೈಲೇಶ್ ಸರ್ ನೆಕ್ಸ್ಟ್ ಭಾರಿ ಫಾಸ್ಟ್ ಉಳ್ಳಿಲ್ಲ ರೀ ಸರ್ತಿ. ಚೂರು ಬೇಗ ಶೈಲೇಶ್ ಸರ್ ಬೇಗ ಇಮೇರ್ ನಾವು ಮತ್ತಂಡು ಬೇಗ ಬೇಗ ದೆಪ್ಪಲಿ ಅವ್ಳು ದೆಪ್ತೀರಿ ಬೇಗ ದೆಪ್ಪಲಿ. ಆಂಡವಳು ಲಾಸ್ಟ್ ಆಂಡವಳು ಅವಳು ಲಾಸ್ಟ್ ವಿನ್ನರ್ ಆತೇರು. ವಿನ್ನರ್ ಆರು ಲಾಸ್ಟ್ ಆರು ಪ್ರಸಾದ್. ಓಕೆ ಪ್ರಸಾದ್ ವಿನ್ನರ್ ಎಂಚ ಪ್ರಸಾದ್ ಸೂಪರ್ ಅಣ್ಣ. ತೂಕ ಏರ್ನ ಬುಧರ್ ಬರ್ಪುಂಡು ഇരുപത്തിനാല് നമ്പർ 24 23 13 20 ಇಕ್ಯಾಬ್ ಇಸ್ಮಾಯಿಲ್ ಕುಶಾಲ್ ಅವಿನಾಶ್ ಸರಿ. ಚೂರು ಅಣ್ಣ ಮೇಕೆನ ಚೂರು ತಡಪಡಿ ಆತೇನೆ ಅಲ್ವಾ ಅಣ್ಣ 4 ಜನ ಒಳ್ಳೆ ರೆಡಿ ಆತೇರಿ. ಪ್ಲೇಸ್ ರೆಡಿಯಾ ಗ್ಲಾಸ್ ತಿರ್ತಿಲಿ. ಓಕೆ ರೆಡಿ ಆತೆ 3 2 1 ಸ್ಟಾರ್ಟ್. 4ನೇ ರೌಂಡ್ ನಮ್ಮನ್ನು ನಡ್ತೊಂದುಂಡು. ಇಕ್ಕಿಯ ಬೇರೆ ಬಾರಿ ಫಾಸ್ಟ್ ಇಲ್ಲ ಇರುತ್ತಲೆ ಒಂದು ಬತ್ತನಾರ್ನ ಕುಶಾಲ್ನ ಮುಗಿಯೊಂದು ಮತ್ತಂಡು ಆರು ಚೂರು ನಡ್ಕೊಂದಿಲ್ಲ ಗ್ಲಾಸ್ ಬತ್ತನಾಗ. ಬೆರಿಂಜಿದಾರ ಭಾರಿ ಫಾಸ್ಟ್ ಉಳ್ಳೇರಿ ಮುಗಿಯೊಂದು ಮತ್ತೆ ನಂದು ಅಣ್ಣ ಬರೀತಾರೆ ವಿಖ್ಯಾತಿರಿ ಇಸ್ಮಾಯಿಲ್ ನ ಮುಗಿಂಡೆ ದೆಪ್ಪೊಡು ಆತಿ ನನ್ನ ದೆಪ್ಪನಾಗ ಜಾಗ್ರತೆ ದೆಪ್ಪಡು ಬೂರ್ನ ಬೋಂಡು ಇಸ್ಮಾಯಿಲ್ ವಿನ್ನಾಪನ ಇಟ್ಟುಳ್ಳೇರಿ ಅಣ್ಣ ಬರೀತಾರೆ ನನ್ನ ಫಾಸ್ಟ್ ಉಳ್ಳೇರಿ. ಅಮ್ಮ ಸರ್ ಅಲ್ಲಿ ಪಡ್ಚಿ ನಮ್ಮನ
ಇಸ್ಮಾಯಿಲರ್ ಒಂಜಿ ಬಜ್ಜಿ ಒಂಜಿ ಸೆಕೆಂಡ್ ವಿನ್ ಆತೇರು ಮಾತಿರಲ್ಲ 3 2 1 ಸ್ಟಾರ್ಟ್ ಪ್ರದೀಪರ್ನ ಏಲಾಂಡಿ ಪ್ರದೀಪರ್ನ ಐಡಿಟಿ ಏಲಾಂಡ್ ಆಂಡ್ ಮೂಲ ಪ್ರದೀಪರ್ನ ಅವನು ಬರ್ತಂಡು ಬೇಗ ಬೇಗ ದಿಲಿ ಚಿಕ್ಕಮಂಗ್ಳೂರ್ನಲ್ಲ ಮುಖ್ಯ ಮಾತಂಡು ನಡು ನಡು ಚೂರು ಅಲ್ಗೊಂದು ನಾರ್ನ ಪಿಲ್ಲರ್ ಸರಿ ಆತ ಜಾನ್ ಅರ್ನ ಚೂರು ಕಮ್ಮಿ ಕ್ವಾಲಿಟಿ ವಾ 5ನೇ ರೌಂಡ್ ನಮ್ಮನ್ನ ಪ್ರದೀಪರು ವಿನ್ ಆತೀರಿ ಒಳ್ಳೆ ಪ್ರದೀಪರ ವಿನ್ ಆಯ್ರು ಇತ್ತ 5ನೇ ರೌಂಡ್ ಫೀಲ್ ಆಗ್ತದೆ ಹೆಚ್ಚ ಓಕೆ 5 ರೌಂಡ್ ವಿನ್ ಆಯ್ರು ಪ್ರದೀಪ್ ಕಾಶಿಪಟ್ನ ಪ್ಲೇಯರ್ಸ್ ರೆಡಿ ನಿಯಮ ಗೊತ್ತು ನಿಕ್ಲಿ ಪೂರ ಓಕೆ ಸ್ಟಾರ್ಟ್ ಸಂದೀಪ್ ಜಾಸ್ತಿ ಬಗ್ಗರಿದ್ದಾವೆ ಸಂದೀಪ್ ಏಳೆಲ್ಲಿ ಗ್ಲಾಸ್ ತಿತ್ತೀರಿ ಗ್ಲಾಸ್ ಕಮ್ಮಿ ಹಾಕೊಂಡು ಕೊಡಿ ಅನ್ನಾಗ ಆಂಡಾರ್ನಲ್ಲ ಫಾಸ್ಟ್ ಆನ್ ಪ್ಲೇ ಅವನ್ ಬರ್ತಾನ ಓಕೆ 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 ಒಂಜಿ ಒಸಿ ಎಂಚಾಂಡು ಗೇಮ್ ಬಾರಿ ಬೇಗ ಫಿನಿಶ್ ಅಲ್ಲಿ ಓಕೆ ಬೋಲೋ ಜಗದೀಶ್ ಸರ್ ಇಲ್ಲಿ ಆರ್ ಬಂದ್ ಪೇರಿತ್ತೆ ಗೇಮ್ ಫಸ್ಟ್ ರೌಂಡ್ ವಿನ್ ಆತೆ ಸೆಕೆಂಡ್ ರೌಂಡ್ ಗಾನಾಗ ಘಟಾನು ಗಟ್ಟಿ ಚೂರು ಟಫ್ ಉಂಡು ಇವರು ಟಫ್ ಉಂಟು ಸ್ಟಾರ್ಟರ್ ಯೂಸ್ ಮಾಡ್ತಿರಲ್ಲ ಎಡ್ಡೆ ಕೂಲ್ ಅದು ಗೊಬ್ಬೊಡ್ ನೆಟ್ ಮಾತ್ರ ನಾಳೆ ಬೋಯ್ ಕೂಡ್ಲೆ ಕೈ ಬರೋದು 4 ಜನ ರೆಡಿ ಆತೀರಿ ಮಾತೆಲ್ಲ ರೆಡಿ ಗ್ಲಾಸ್ ತಿರ್ತೀವಿ ನೋಡು ಓಕೆ ಪೂರ ರೆಡಿ ಅದೇ ಓಕೆ 3 2 1 ಸ್ಟಾರ್ಟ್ ಈ ಬರೀತಾರೆ ಬಾರಿ ಫಾಸ್ಟ್ ಇಲ್ಲರಿ ದಿಲೀಪೇರ ಬೇಗ ಬೇಗ ಓಡು ಬರೀತಾರ ನಾಂಡವಲ್ಲ ಲಾಸ್ಟ್ ದಾರ್ನ ಈ ಬರೀತಾರ ನಿಧಾನವೇ ಪ್ರಧಾನ ಅಂದು ಆರಾಮದ ತೊಂದಲೇರಿ ಬೇರೆ ಬುಧರಿಂಚ ಸುದೀಪ್ ಆಂಡ ఒక త్రిశాన్ మళ్ళీ అలా కాయి కూడా నడుకుంది త్రిశాన్ ఓకే త్రిశాన్ విన్ అయ్యారు ಓಕೆ ವಿಡಿಯೋದ ಲೆಂತ್ ಜಾಸ್ತಿ ಇತ್ತು ಹತ್ರ ಈಗಲೂ ಪಾರ್ಟ್ 1 ಪಾರ್ಟ್ 2 ಬಂದ ಸೊ ಪಾರ್ಟ್ 1 ಇನ್ನೇ ಅಪ್ಲೋಡ್ ಮಲ್ಪ ಸೊ ಪಾರ್ಟ್ 2 ಎಲ್ಲೇ ಅಪ್ಲೋಡ್ ಮಲ್ಪ ಸೊ ತೂಲೆ ಇಚ್ಚಿರಿ ಸಪೋರ್ಟ್ ಮಲ್ಪಲೆ